ಅಲ್ಪ ಅವೇ ಬರ್ಪುಜಿ. ಅವು ಅಕಲ ಕೈಟ್ ಕೊರ್ಲೆ. ಸಂಸಾರ ನಿಕ್ಲು ಪೇರಾಗಿದೆ. ಪತಿ. ಮುಖನ ಅನ್ವರನ ಅನಪಕ್ಯನ ವಾರ್ತಾಗಳು ಆಗಮ ನ್ಯಾಯಗೆಂಡೆ ತಮ್ಮನ ಮಗನ ನಿಮ್ಗೆ ಆರ ಮೈತು ಕೊಡ್ನಲ್ಲ ಬೈ ಬಂದ್ರೆ ನೋಡಕ್ಕ ಆವಡೆ ಒತ್ತು ಸತ್ಯ ಮಲ್ಪುನ ಸತ್ಯ ಯಾನ್ ಮಾತು ಪ್ರೀತಿರಿ ಸಮಾಜ ಕಟ್ಟಡ ಕೊಡ್ಪುನಂಚಿನ ಪೇರು ಅರ್ಥ ಆವಡೆ ಯಾನು ಪೇರನ್ನು ಯಾವ ರೀತಿ ನಡ್ಕೊಂಡು ಅವೇ ರೀತಿ ನಿಕ್ಲೆಗ್ಲ ಸಂಸಾರಕ್ಕೂ ಸಂಪೂರ್ಣಿಗೆ ಹೊಂಟಾವೆ, ಸಂಸಾರಕ್ಕೂ ಸಂಪೂರ್ಣಿಗೆ ಹೊಂಟಾವೆ, ಸಂಸಾರಕ್ಕೂ ಸಂಪೂರ್ಣಿಗೆ ಹೊಂಟಾವೆ. ಓ ಓ ಓ ಆಡು ಬೇರು ಹೊಡ್ಕೊಂಡೆ ನಾನು ಎನ್ನ ಚಾವಡಿಗೆ ಪೋಯಿ ಇಡಿಬಾರ್ದು ಗಣಿತ ಕೊಡ್ತು. ಅವ್ರು ಎನ್ನ ಮಾರನೆ ಪೋಂಡಾಗ ನಿಕ್ಲು 30 ಅಂತ ಭಾಗ್ಯ ತಂದಂಡೆ ಯಾನ್ ಬತ್ತದ ಅಲ್ಪ ಯಾನ್ ತೋಡುಂಡೆ ನಮ್ಮ ಇಜ್ಜದ್ರ ಕಟ್ಟಣ ಮಲ್ಕೊಂಡು ಬಿಡ್ತೇವೆ ಅತ್ತ. ಹೌದು. ಏನ ಅವ್ನು ಬಾರ್ರೆ ಪೋನಾಗ ಒಬ್ಬರಿಗೆ ಬಾಯಿ ತೆಪ್ಪರ ಬಂತೆ ಅಪ್ಪ ತೆತ್ತಾರದಲ್ಲ ಯಾನ್ ಮಾಯೋಡು ಬರ್ತದ ಮೂರು ನಿಕ್ಕಲ ಕರೆಕ್ಟ್ ಬಾಯಿ ಯಾನ್ ತೆಪ್ಪೆ ಅಮ್ಮ ಒಂದು ಒಂದು ಬಚಾರ. ಪರಂದು ಬಡಿದ ಪರಂದು ಪರಂದು. ಕೊಡಿ ಸಂಸಾರಡ ಸರಿಯ ಸರ್ವೇರಡಲ ನಾನು ಸಂತೋಷಡು ಆವಾರ ಕೈಕೊಂಡೆ, ಸಂತೋಷಡು ಆವಾರ ಕೈಕೊಂಡೆ. ನೀಚ ನೀಚ ಗಟ್ಟಿ ಪಡೆ. ಸಂತೋಷದ ಆವಾರ ಕೈಕೊಂಡೆ, ಸಂತೋಷದ ಆವಾರ ಕೈಕೊಂಡೆ. ಅವಳು ಯಾನು ಯಾವ ರೀತಿ ಆವಾರ ಕೈಕೊಂಡನ ಅವೇ ರೀತಿ ಸಂಸಾರಕ್ಕೂ പേരവൻ പൂണ്ടുಗೆ ಅವನ್ ಪಾಬೆ ಸಂತೋಷರು ಅವರ ಕೈಕೊಂಡೆ ಕೊಪ್ಪರಿಗೆ ಬಾಯಿ. ಅರ್ಥಕರ ಅರ್ಥಕರ ಅರ್ಥಕರ. ನುಪ್ಪುದಕರ ನುಪ್ಪುದ. ಬಾಬು. ಓಂ ಓಂ. ನೋಡಿ ಇನ್ನ ಸಂಸಾರಡ ಸರ್ವೇರಡಲ ಯಾನು ಇನ್ನಿತ್ತಾತು ದಿನೊಟ್ಟು ಕಾಲದ ಕಟ್ಟಡ ವರ್ಷದ ಮೆಚ್ಚಿಡು ಪಂಚಾಮೃತ ಅವರ ಕೈಕೊಂಡೆ ಬಹುಮಾನ ಸಂತೋಷ ಬರ್ತಂತೆ. ಸ್ವಾಮಿ ಅಪ್ಪೆ ಹಿರಿಗೆ ಸಂತೋಷ ಆನಂದಂಡ ಜಾಗ ಬೆಲಗಂಡು ನಂಬರ ಇಂಬಂಡು ಈನಿಡ್ದು ಮೇಲಾಯ ಪನ್ಪುಣ ಭಕ್ತಿಯತ್ತ ಆವಡು. ಇನಿಗತ್ತು ಎಲ್ಲ ಕತ್ತಿಗೆ ಭೂಮಿ ಚಂದ್ರ ಕಾಲ ಮುಟ್ಟಲ ಹಿರಿಯದ ಮನ್ನಡು ಸಂಸಾರವೋ ನೆರಪ. ಯಾನೆ ಎನ್ನ ಪಿರಾಡು ತಿಪ್ಪಿಗೆ ನಬ್ಬ ತಯಾರಾದ ಉಲ್ಲೇರಿ. ನಾನು ಕೇಳಿ ಬರ್ತಾ ಅಂತ ನಂಬಿಕೆ ಕೊರ್ಪೆ. ನೇಮಪ್ಪಬೆ ಕಟ್ಟಿ ನೇ ಬಡಿ.